Hi guys, welcome back to my channel. Erpurana channel. First time to para subscribe malpule. Mata subscribe malpule first to punaklanda. So subscribers ಕಮ್ಮಿ ಉಳ್ಳೇರಿ ಇಂಕೊಂಜಿ 50 ಆಂಡ ಲೈವ್ ಮಲ್ಪೆರೆ ಆಪುಂಡು ಅಂಚಾನ್ಲ ವಾಚ್ ಅವರ್ ಕಂಪ್ಲೀಟ್ ಮಲ್ಪೊಲಿಂದು ಅಂಚಾದು 50 ಸಬ್ಸ್ಕ್ರೈಬರ್ ಆವಂದೆ ವಾಚ ಒಂದು ಲೈವ್ ಮಲ್ಪೆರ್ಲ ಆಪುಜಿ ಫ್ರೆಂಡ್ಸ್ ಅಂಚ ವೆಲ್ಕಮ್ ದ ಚಾನಲ್ ಫಸ್ಟ್ ಟೈಮ್ ತೋಪುನಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇನಿ ಶನಿವಾರ ಜೋಕುಲು ಶಾಲೆಗೆ ಪೋತೀರು ಕತ್ತಿಗೆ ಪೇಟೆಗೆ ಪೋಯಿರು ಅಕ್ಲು ಇನ್ನು ಸಂಪೇಡು ಒತ್ತೆ ಕೋಲಲ್ಲ ಪಂಡ ಕರಿ ವರ್ಷ ಪೋತ ಎಂಕ್ಲ ಈ ಸರ್ತಿ ಎಂಕ್ಲಿಗೆ ಸೂತಿ ಕಂಚ ಒತ್ತೆ ಕೋಲಾಗ ಪೋಯಾರೆ ಆಪುಜಿ ಗೈಸ್ ಈ ಸರ್ತಿ ಮಿಸ್ ಆಪುಂಡು ಎಂಕ್ಲ ಕುಟುಂಬಡೆಂದು ತೀರ್ನೆ ಅಂಚ ಏನಿದಾರ ಆಪುಜಿ ಪೋಯಾರೆ ಮುರಣಿರು ದುಕಾನು ಬ್ಯುಸಿ ಇತ್ತೆ ವೀಡಿಯೋ ಮಲ್ಪೆರ ಆಯ್ಜಿಂದು ಉಂಕುಲ ಇಲ್ಲದ ಬ್ಯಾಕ್ ಸೈಡ್ ಫುಲ್ಲು ಬ್ಲಾಕ್ ಮಲ್ತದು ನನ್ನ ಸಾರ್ ನಾಯಕ್ ಪೂರ ಆಯರುಂಡು ಮೂಲು ರೂಮ್ ಮನ್ಪುಕಾಂದು ದಾದಂದು ಗೊತ್ತುಜಿ ರೂಮ್ ಮಲ್ಪೆರೆ ಅಂದು ಸೊ ಇಂಕ್ಲಡಿಗೆ ಬಿನ್ನೇರು ಬೈದೇರು ಕೋಡೆ ಅತ್ತು ಮುರಾಣಿ ಬತ್ತದೀರು ಏರು ಪಂಡ ಮಂಗೇರು ಒಂಜಿ ಬೊಂಡ ದೀಪುಜಿ ಗೈಸ್ ಏತು ಬೊಂಡ ಕೋಡೆ ಒಂಜಿ ಏಳೆನ್ಮ ಬೊಂಡ ಇತ್ತುಂಡು ಅಂಚಿತ್ತವರ ತೋಟಗೆ ಬೋಡು ಅವತ್ತಂದೆ ಜೋಕುಳು ಶಾಲೆಗೆ ಪೋತೀರಿ ನೀ ಮಧ್ಯಾಹ್ನ ಮುಟ್ಟ ಶನಿವಾರತ ಮಧ್ಯಾಹ್ನದೊಕ್ಕ ಪೇರೆಂಟ್ಸ್ ಮೀಟಿಂಗ್ ಉಂಡು ಅಂಚ ಪೇರೆಂಟ್ಸ್ ಮೀಟಿಂಗ್ ಪೋಯರಂಡು ಮಧ್ಯಾಹ್ನದೊಕ್ಕ ಇಂಕ್ ಎಣ್ಣನ ತೋಟಗೆ ಬೋಪುನು ಉಂಪು ದಿಕ್ಕೇಳ್ಡುಂಡು ಬೆಯ್ಯೊಂದು ತೋಟಗೆ ಪೋಯರೈತೊಂಜಿ ಗೋಣಿ ಆವಡು ನನ್ನ ಕೊಯ್ ಜನ ಬೊಂಡ ತೂಡತ್ತ ಓಲ್ಪುರ ಬೂರ್ದನು ಭಯಂಕರ ದೊಂಬುಲ ಐತೆ ದೊಂಬುನು ತುಯ್ಯರ್ನೇ ಆಪುಜಿ ಬಿದೈ ಬರಿಯರ್ನೇ ಆಪುಜಿ ದೊಂಬುಗು ಕೋಡೆನೆ ಪಂಡೇರು ಹೋಯ್ತು ಪಾಡು ಮುಂಡು ಬೊಂಡ ಅಂದು ಅಂಚ ಕೊರಣಿಗೆ ಹೊಂತಿತ್ತೇರು ಒಂಜಿ ಏಳೆನ್ಮ ಬೊಂಡ ಅತ್ತಿಗೆ ಪೆಜಿತ್ತು ಚೊರ ಫುಲ್ ತಾರೆದ ಮುದೇಲಿಗೆ ಬರಕ್ಕ ಅಂದ ಏತನನ ಪಾರ್ದನ ಎಡ್ಡೆ ಬೊಂಡಲ ಇಪ್ಪುಡ ಇಟ್ಟು ಅದು ಮೂಜಿ 4 ಬೊಂಡ ಎಡ್ಡೆ ಇತ್ತು ತಾರ ಇಲ್ಲ ಇಜ್ಜಿ ಎಂಕ್ಲಿಗೆ ಅಂಚ ಅದು ತಾರ ಯಾವನಾಗ ಬರ್ಪುನಿ ಮಂಗೇಲು ಈ ಸರ್ತಿಲ್ಲ ತಾರ ಇಜ್ಜಿ ಗೈಸ್ 3 ಬಜ್ಜೆ ಬೂಡ್ತು ಬೇಪಪ್ಪ ಬೋರ್ನ ಮುರಾಣಿ ಕಿಲೆ ಮಿನಿ ಒರಿದನೆ ಅದು ಪೆಜ್ಜೊಂದು ಪೋಡು ಫೋನಾಗ ತೋಜಾಗ ಅನ್ನಿಕ್ಲಿಗೆ ಬೊಂಡ ಹೋಯ್ತು ಪಾಡಿನ ಮಿನಿ ಇತ್ತನ ಮಂಗೇರ ಮುರಾಣಿ ಬೇರೆ ಬತ್ತದ ಮೂಲು ಗರ್ನಲ್ಲಿ ಬುಡತ್ತಿ ಮಂಗ್ಯಾಗ ಆಂಡ ಇಲ್ಲಲ್ಲಿ ಬುಡತ್ತನ ಕ್ಯಾರೆಟ್ ಪುಚ್ಚಿ ಈ ಜಾಲ್ ದಾಡಿ ಮುಟ್ಟ ಬರ್ತದೆ ಬಪ್ಪಂಗಾಯಿ ಒಂಜಿ ದೀಪುಚ್ಚಿ ಪೂರಾ ತಿನ್ಪ ఉంది తూలే గైస్ తిండిది పోతున్నది
ಹೊಟ್ಟೆ ಮಂತ ಹೋತುಂಡು. ಆಯ್ತಾ ಉಪದ್ರ ಗೊತ್ತು ನಮ್ಮ ಮಂಗೇರ್ನ ಭಯಂಕರ ಉಪದ್ರ ಅಂದು ಒಂಜಿ ಬೊಂಡ ದೀಪುಜಿ ಎಲ್ಲೇ ಬೊಂಡ ಅಂತ ತಿನ್ಪುಣಿದೆ ಮೂಲೊಂಜಿ ಇದೇ ಮೂಲೊಂಜಿ ಅದೇ ಒಂದು ಎಡ್ಡೆಂಡ ಅಂತ ತೂಕ ಒಂಜಿ ಓಪನ್ ಮಂತ್ ಜನ ಎಡ್ಡೆ ಇಪ್ಪುಂಡು ಕೈಡ್ದು ಮತ್ತು ಜಾರುಣೆ ಅಪ್ಪಗ ತಿನ್ನಾಗ ಅವಂಚಪಗ ತಿರ್ತು ಬೂರುಂಡು ಚೆಪ್ಪು ದೆಪ್ಪುನಾಗ ಇನ್ನ ಏತು ಏತು ತಿಂತು ಪಾರ್ದ ಎಲ್ಲೆಲ್ಲಿಯ ಚೆಂಡು ಬೇಲ್ನ ಸಮೇತ ಅಂದಿ ಆಯ್ತಾ ಉಪದ್ರ ಸರ್ತಿ ಕೊಡೆ ರಡ್ಡು ಗರ್ನಲ್ಲಿ ಬತ್ತು ತೋಟಾಡ್ ಬಿಡತ್ತೀರಿ ಒಂಚೂರು ಬಲ್ತಾಗೆ ಮತ್ತೆ ಕೂಡ ಬಣ್ಣಾಗ ಇಲ್ಲದಡೆಗೆ ಬರ್ತದೆ ಬಪ್ಪಂಗಾಯಿ ಮಾತ ಇಡೀ ತಿಂತ ಹೆಣದಾದ ಅನ್ಪು ಮಸ್ತ್ ಸಮಯ ಅಂದಿತ್ತೆ ಮಂಗೇರು ಇಜ್ಜಂದೆ ಸಾಧಾರಣ ಒಂದು ವರ್ಷ ಆಂಡ ಅಂದು ಮಂಗೇರು ಬರಂದೆ ಅವು ವರ್ಷ ವರ್ಷ ಈ ಪೊರ್ತಿಗೆ ಬರ್ಬೋದು ಮಡಲುಂಡೊಂಜಿ ತಿಥಿತೆಲೆಲ್ಲೇ ಚೆಂಡಿಲ್ಲ ತೂಲೆಂದು ಮೂಲೊಂಜುಂಡು ಉಳ ತಿಂತಿಪ್ಪೋಡು ಆಲ್ಮೋಸ್ಟ್ ತೂಕ ಏತು ಮಲ್ಲ ಬೊಂಡ ತುಳಿ ಗೈಸ್ ಇಡೀ ಬೊಂಡ ತುಳಿ ಇಂಚಿನ ಇನೇ ಇಂದು ಮನ್ಪುಣಿ ಮಂಗೆ ಇಡೀ ಬೊಂಡ ತಾರಾಯಿ ಆಯರನ ನಾತೆ ಇತ್ತು ನಿಂದೆ ಇಂದುಲ ಇಡೀ ಬೊಂಡ ಗೈಸ್ ತಾಲಾತು ಜಿಂದೆ ನಿನ್ನ ತುಲೆ ಇಡೀ ತಿಂದು ತುಡ್ತುಂಡು ವಾವ್ ಉಪದ್ರ ಹಿಂದೆ ಹಿಂಚ ತಿಂದದು ದೀಪುಣೆ ಪಂಡ ಓಪನ್ ಮನ್ಪುಜವು ಜಸ್ಟ್ ಮಿಸ್ ಆಪ್ನ ಕೈಟ್ ಐನ ಮಂಗನ ಕೈಟ್ ತಿನ್ನಾಗ ದಾಲ ಗಾಯ ತಿಪ್ಪುಸಿ ಓಲುಂಡು ನೆನಪುರ ಫಸ್ಟ್ ಜಿಂಜವಡು ಇತ್ತೆ ತುಲೆ ಈತ ತಿಕ್ಕಂಡು ಬಜ್ಜೈ ಬೊಂಡ ಐನು ಬೊಂಡ ತಿಕ್ಕಂಡು ಚೂರು ಬಜ್ಜೆ ಇಂಡ ಮುರಾಣಿ ಬಜ್ಜೆ ಎತ್ತಿತ್ತ ಓಡೆತ್ತು ಮುರಾಣಿ ಅಂಚೈಟೊಂದು ಕಿಲೋವರಿ ನಾ ದಿಪ್ಪು ಗಾಳಿಗೆ ಬೂರ್ನಾಗ ಮಂಗೇಡಿ ನೂಕು ತಾಡಪ್ಪ ಪೋತಾನಾಗ ಮಿತ್ತ ಕಂಗುದೈಟ್ ಸೊ ನಮ್ಮ ಜಿಂಜಾಕ ಚೀಲ ಈಯೋಡ್ಲ ತಾರ ಇಜ್ಜಿತ್ತೆಂಕ್ಲಲ್ಲ ಹತ್ರ ತಾರಾಯಿ ಕ್ರಯದಾನೆ ಕೊಂಡ್ರುಣೆ ಅಡಿಗೆಗೆ ಅಂಚಾದ ಬಂಗ ಹಾಪುಂಡು ಮಂಗೇರು ಈ ಸತ್ ಇತ್ತೆಲ್ಲ ಬರ್ತಾನ ನೆಂತು ತಾರಾಯಿ ಪನ್ಪುನ ಬುರ್ಚಿ ಕತೆ ಒಂಚೂರು ಅಂಚಿ ಬಟ್ರನ ಸೈಡ್ ತಾರದ ಮುದ್ದೆಲಿಗೆ ಪೋಡು ಇನ್ನು ಶಬ್ದ ಅಂತ ಒಂದಿತ್ತನಪ್ಪ ವೀಡಿಯೋಗಾನಾಗ ಒಂಜಿ ಮಂಗೇರ್ಲ ಬರ್ಪುಜಿ ಯಾನ್ ತೋಟ ಡಿಪ್ಪುನಾಗ ಇಲ್ಲ ಗರ್ಪುಂಡು ಸೊ
वे ಏತ ಐನ ಆಜಿ ಬೊಂಡ ತಿಕ್ಕಂಡಿತ್ತೆ ನನ್ನ ಬೈಯಾಗ ಬೊಂಡ ಕೂಡ ಅದೇ ಇಪ್ಪು ಗೈಸ್ ಇತ್ತೆ ತೋಟಾಡಿಜ್ಜ ಇತ್ತೆ ಬಣ್ಣಾಗ ಜಾಲಡೆವಲ್ಲ ಬಪ್ಪಂಗ ಆಯ್ತಾ ದೈತಲ್ಲ ಬರೋಲ್ಲ ಬಪ್ಪಂಗ ದೈನ್ ತುಳಿ ಮಂತಿನಿ ಒಂಜಿ ಬಪ್ಪ ನನ್ನ ಬಪ್ಪಂಗ ಇಪ್ಪು ನಿಂದೆ ಉಂಡಿ ಎತ್ತು ಮಂಗೇರು ತುಳಿ ಬೆಲ್ಲು ಬೇಬೆ ಮಂಗೇರು ನಮ್ಮಲ್ಲ ಪೋಡಿಜ್ಜಿ ತುಲೆ ದಾಸಾಲದಾಗ ಎಲ್ಲಿಡು ಬತ್ತದು ಒಂದು ಅಲ್ಲದಾಯ್ತವು ಚೇರೆದ ಪೋಡು ಐಕ್ ಬರ್ಪು ನೀವು ಚೇರೆದ ಕಾಯ್ಕ್ ತೋಜಾವೆ ನಿಗ್ಲಿಕ್ಕೆ ನಮ್ಮೆಲ್ಲ ಪೋಯಿ ಬೇ ತೊಲೆ ತೊಲೆ ತೋಪುನು ತೂಪುನಿದೆ ತೂಪುನಿ ಏನು ಬರ್ಪೇನಾ ಅಂದು ಕಿನ್ನಿ ಮಂಗೆವು ಮೆಲ್ಲ ತೊಳೆ ತೋಜಪ್ಪೆನಿಗ್ಲೆ ತುಳಿ ತುಳಿ ತುಲೆ ಗೈಸ್ ಮಂಗನ ಸ್ಟೈಲು ತುಳಿ ಲಾಯ್ಪುಂಡು ಫೊಟಕ್ಕ ತಿಕ್ಕೊಜ್ಜಿ ಕೊಂಡಪುಣೆ ತುಳಿ ಚಿಪ್ಪಿದ ತುಂಡು ಸಣ್ಣ ತಾರಾಯಿ ಉಣ್ಗೆರದು ಇಡ್ತಾನೆ ರಾಮನೇ ತಾರಾಯಿ ಉಣ್ಗೆರೆ ಇಡ್ತಾನೆ ಅತ್ತಿಗೆ ಒಂಜಿ ರಡ್ಡ್ ತಾರಾಯ್ದ ಗಡಿ ಇತ್ತಂಡು ಐನು ಮುಳ್ತು ತುಂಬು ನೀವು ಓ ದೇವ ಚೂರು ಒಂಜಿ ಅರ್ಧ ಲೀಟ್ರ್ ಅದನ್ನು 1 ಲೀಟ್ರ್ ಅಲ್ಲ ಎಣ್ಣೆ ತಿಕ್ಕುವದ ಒಂದು ಸೊ ಪೂರ ತುಂಬುದ ಶ್ಯಾ ದಾಲ ದೀಪುಜ ಅಂತಂದೆ ಗೋಟು ತಾರ ಇಲ್ಲ ದೀಪುಜಿ ಬೊಂಡನೆಂತು ದೀಪುಜ ತೀ ಗೋಟು ತಾರ ಇಲ್ಲ ದೀಪ ಏನು ಬುಕ್ಕ ತೋಟದ ಬಣ್ಣಾಗ ಇದ್ದೆ ಒಂಜಿಗೆ ಬೇಸಪ್ಪಳ 10 ಗಾಂಧಾರಿ ಮುಂಚಿನ ಕೊಂತೆ ಇನ್ಸ್ಟಡ್ ಒಂಜಿ ರೆಸಿಪಿ ತೂತೆ ಐಕ್ ಮಾತ್ರ ಲಿಂಬೆ ಬೋಡು ಬೊಕ್ಕ ಒಂದು ಕೊತ್ತಂಬರಿ ಒಂಜಿ ಕೊಡಿ ಕೊತ್ತಂಬರಿ ಒಂಜಿ ಗೆಲ್ಲು ಯಾರುಂಡು ಕೊತ್ತಂಬರಿ ಸೊಪ್ಪು ಬೋಡು ಜಿಂಜತ್ತು ಒಂಜಿ ಇಂಚನೆ ಒಂಜಿ ಬೇಸಪ್ಪ ಕಣೆ ತಾತೆ ಒಂಜಿ ಕಣೆ ಕೊತ್ತಂಬರಿ ಎಗ್ಗೆ ಬೋಡು ಅಂಡ ಏನಡ ಇಜ್ಜಿ ಅನು ಖಾಲಿ ಬೇಸಪ್ಪುಲ ಕಾಯಿ ಗಾಂಧಾರಿ ಮುಂಚಿಲ ಬೊಕ ಪುಳಿತ ನೀರ್ಲ ಪಾಡ್ದು ಮನ್ಪುವೆ ಲಿಂಬೆದ ಬದಲು ಪುಳಿತ ನೀರು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಅದ ಬಂದ ಬಾಯ್ಲ್ಡ್ ಎಗ್ಗು ಬಾಯ್ಲ್ಡ್ ಚೂರು ಮೋನೆ ದೆಕ್ಕಿ ಸೆಕ್ಕೆ ಬೆಗರುಂಡು ಪಂಡದು ಇತ್ತು ಒಂಜಿ 4 ಎಗ್ ಬೈಪಕ 4 ಜಾಜಿ ಎಗ್ ಬೈಪದು ಬಾಯ್ಲ್ಡ್ ಮಲ್ತದ ಈಕ ಬೊಕ್ಕ ಈ ಪೇಸ್ಟನ್ನು ಮಲ್ಪೊಡಿತ್ತೆ ಕಾಯಿ ಮುಂಚಿಲ ಬೇಸೊಪ್ಪಲ ಬೊಕ್ಕ ಚೂರು ವಿನಿಗರ್ ಪಾಡ್ದು ಲೈಟ್ ಉಪ್ಪು ಪಾಡ್ದು ಚೂರು ಪೇಸ್ಟ್ ಮಲ್ಪೊಕ ಒಂಜಿ 2 ಸ್ಪೂನ್ ಆಪುನತ್ ಸೊ ಬಲೆ ತೂಲೆ ಗೈಸ್ ಏನು ಮೂಲು ಫಸ್ಟ್ಗೆ ಅಗ್ಗದಿಯೆ ಬೇಯರೆ ನೀರುಡು ಇತ್ತೆ ಪನಿ ಐಕ್ ಉಪ್ಪು ಪಾಡ್ಕ ಗೈಸ್ ಉಪ್ಪು ಪಾಡ್ದು ಬೇಯರೆ ದೀಡ್ಕ ಬೇಯಡು ಬೇಗ ಬೇಯ್ತಾತು ಫಸ್ಟ್ಗೆ ಈ ಪೇಸ್ಟ್ ಒಂಜಿ ರೆಡಿ ಮನ್ಪೊಕ ನಿಂದುಲ್ಲ ಒಂದು ಬೊಕ್ಕ ಚೂರು ವಿನಿಗರ್ ಲೈಟ್ ಉಪ್ಪು ಪಾಡ್ದು ಪೇಸ್ಟ್ ಮನ್ಪೊಕ ಬೊಕ್ಕ ದಾದ ಪಂಡ ತೋಟಡ್ದು ಬತ್ತೆ ಬೇಗ ಇತ್ತೆ ನನ್ನ ಗಂಟೆಲ್ಲ ಬಲಿಪ್ಪುಂಡು ಬೊಕ್ಕ ಬೇಲೆದಕ್ಕೆಲ್ಲ ಒಳ್ಳೆರತ ಅಂತ ಗಂಜಿ ದಿಕ್ಕೆಲ್ಡುಂಡ ಇನ್ನನ ಕಬಿಡೋಡು ಅವು ಅದು ಒಂಚೂರು ಚೂರು ಬೇಲೆ ಉಂಡು ಅವು ಪೂರ ಆದಾತು ಬೊಕ್ಕ ಪಿದ್ದಾಡ್ನಾಕ ಪೊರ್ತಾಪುಂಡು ಅಕ್ಲೆ ಒಣಸ್ ಮತ್ತಲ್ಲ ರೆಡಿ ಮಂತಿರ್ತಿಂಡ ಅಕ್ಲೆ ಒಣಸ್ ಮಲ್ಪುವೆರು ಅಂಚ ಬೊಕ್ಕ ಹಸ್ಬೆಂಡ್ ಪಂಡಿ ಅರೆಗ್ಲ ಹುಷಾರಿಜ್ಜಿ ಯಾರು ಒಂಚೂರು ಮುರಣಿ ಗಾಡಿ
ಇದು ಗಾಡಿದಾಯರು ಕಾರ್ದಾಯರಿ ಒಂದು ಮಂತಿನಿಗೆ ತಾಗದು ಅಂಚ ಆರ್ಲ ಅರೆಗ್ಲತ್ತೇವೆ ಈ ಬೇನೆ ಮೇಕೈ ಪೂರ ಅಂಚ ಆರು ಪೋಪು ಜೀರು ಅಂಚ ಯಾನೆ ಪೋಡಾತೆ ಮೀಟಿಂಗ್ ಅಂಚ ನಾನು ನಿಕ್ಲೆಗ್ ಬುಕ್ಕ ಮಂಗೆಯನ್ನು ಇಲ್ಲದ ಒಳಗೆ ಬಂದಾಗ ಮೆಲ್ಲ ಬರ್ಪುನಿ ದೈ ದಾಸಾಲದ ಗೆಲ್ಗು ಉಪ್ಪಳಿಗೆದ ಗೆಲ್ಗು ಮತ್ತು ಮತ್ತು ಮೂಳೆ ಉಳು ಉಂಡು ಕೊಡಿಟ್ಟು ತುಳೆ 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 ಎನಿಕ್ಲೆಗ್ ಐನ ಟ್ರೈಫಾಡ್ ಹಿಡ್ದು ವೀಡಿಯೋ ಮಲ್ತು ತೋಜವೆ ಮಂಗನ ಕೆಣಿ ತುಳೆ ದಾದ ಯಾನೇ ಉಳಾಯಿ ಉಪ್ಪುವೆ ಬಟ್ ಪಿದೈ ಸಿಟೌಟ್ ಉಡ್ದು ಇಡ್ತು ತೋಜವೆ ನಿಕ್ಲೆ ತೂಲೆ ನಿಕ್ಲೆ ಟಾಂಟಡ ಟ್ರೈಫಾಡ್ ತುಳೆ ಟ್ರೈಫಾಡ್ ನೆಟ್ಟು ಮಾತ್ರ ಹೆಂಗೆ ಕಂಫರ್ಟೇಬಲ್ ಆಪು ನಾನು ಮಸ್ತ್ ವೀಡಿಯೋ ಮಾಡ್ತಾರೆ ಕಂಫರ್ಟೇಬಲ್ ಆಪುಜಿ ತೀವನೇ ಇವನು ಬಣ್ಣಗ ಬಲಿಪುಣೆ ಮಾರೆ ಮಂಗೆ ವೀಡಿಯೋಗೆ ತಿಕ್ಕುಜಿ ಮಲ್ಲ ಮಂಗೆ ಉಂಟು ಅಲ್ಲು ಇದು ಮಲ್ಲ ಮಂಗೆ ಗೊತ್ತು ನಾ ನಾಯಿಗೆ ಬೆಚ್ಚಾಪುನು ಮಂಗಂಟು ನಾಗ ಜಂಪು ರಾಜ ತುಳೆ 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 ಉಪದ್ರ ಮುಳ್ಳುಂಟು ಬೆ ಎಲ್ಲರೂ ಓಪನಲ್ಲಿ ಕೆತ್ತಿ ಬೇಯಿಂಡು ಪುಡಾಂಡ ಇನ್ನ ಓಡು ಅಂಚಾತು ಕೆತ್ತಿ ಬೇಯಿಂಡು ಗೊತ್ತಾಪುಂಡಿತ್ತೆ ಹಿಂದೆ ಕೆತ್ತಿ ಬೇಯಿಂಡು ಪೇಸ್ಟ್ ಮಲ್ತಾನು ಚೂರು ನೀರಾಂಡು ಕೊಟ್ಟು ಗಂಧಾರಿ ಮುಂಚಿಲ್ಲ ಅನೆಕ್ ಬೇಸಪ್ಪು ಬೊಕ್ಕ ಲಿಂಬೆ ಇತ್ತಂಡ ಆ್ಯಡ್ ಮಾಡ್ಕೊಳ್ಳಿ ನಾನು ವಿನಿಗರ್ ಆ್ಯಡ್ ಮಾಡ್ತೀನಿ ಅವು ಮತ್ತು ಇತ್ತಂಡ ಒಂಚೂರು ಟೇಸ್ಟ್ ಜಾಸ್ತಿ ಹಾಕೊಂಡು ತೋಜುಂಡು ನಾನು ಅನ್ನಿಕ್ಲಿಗೆ ಬೊಕ್ಕ ತಿಕ್ಕುವೆ ಒಣಸ್ ಮತ್ತು ಉಂಟು ಮತ್ತು ಕಬಿಡ್ದು ತೂಲೆ ಪೇಸ್ಟ್ ಗಂಧಾರಿ ಮುಂಚಿಲ ಬೇಸಪ್ಪು ವಿನಿಗರ್ ಪಾಡ್ದು ಪೇಸ್ಟ್ ಒಂಚೂರು ಎಣ್ಣೆ ಮುಂಚಿತ ಪೊಡಿಲ ಪಾಡಿಯನ ಸೊ ಅಂಚನೆ ಮೂಲು ಎಗ್ ಬೇಯ್ಪದೆ ತೂಲೆ ಸದ್ಯಕ್ಕೆ ರಡ್ಡೆ ಕಟ್ ಮಂತೆ ಓಡೆತ್ತದು ಇತ್ತೆ ನೆನ್ನೆ ನೆಕ್ ಫಿಲ್ ಮಲ್ಪನು ಫಿಲ್ ಮಲ್ತು ಟೇಸ್ಟ್ ಎಂಚುಂಡು ಏನು ತೂದು ಪನ್ಪೆ ನಿಕ್ಲಿಗೆ ಐಟ್ ಕೊರ್ಲೆಕ್ಕ ಎಂಕ್ ಮನ್ಪೆರ ಆಯ್ಚಿ ಪಂಡ ಐಟ್ ಇತ್ತಿನ ಐಟಮ್ ಇಜ್ಜ ಅಂಡು ನೆಟ್ ಅಂಚಾದ ಇಂಕೈನ ಇದು ಮನ್ಪೆರ ಆಯ್ಚಿ ನೆಟ್ ಎಂಚೂರು ಅಡ್ಜಸ್ಟ್ ಮಲ್ಪುನು ತೂಕ ಎಂಚಾಪುನುಂಡು ಪಿದರ್ದು ಆಂಡೆನ್ನ ನಾನು ಸ್ಕೂಲಿಗೆ ಪೋಪುನ ಪೊರ್ತುಲ ಒಂದು ಬತ್ತುಂಡು ಸೊ ಈ ಎಗ್ಗನ್ನು ನಿನ್ನೊಟ್ಟಿಗೆ ಫೋಲ್ಡ್ ಮಾಡ್ಕೊಡು ಇಂಚ ಫೋಲ್ಡ್ ಮಂತದ್ದು ಟೇಸ್ಟ್ ತೂಪುನು ಸೊ ಏನು ತೂದು ಪನ್ಪೆ ಏನು ಟೇಸ್ಟ್ ತೂದು ಪನ್ಪೆ ತೂಲೆ ಶೋಕೊಂಡು ಶೋಕುಂಡು ಮಸ್ತ್ ನಿಕ್ಲವರ ಟ್ರೈ ಮಾಡ್ಕೊಳೆ ಅಂಡ ಕರೆಕ್ಟ್ ತೂದು ಏನು ಫಾಲೋ ಮಲ್ತೊಂದು ಬೋಲೆ ಏನೈಟು ಇತ್ತನ ಐಟಮ್ ಮಾತ್ರ ಅಂತೆತ್ತೊಂದು ಶೋಕುಂಡು ಮಸ್ತ್ ಬಿದಾರ್ದು ಪೂರ ಅಣ್ಣನ 2 ವನಸ್ ಮಲ್ಪುನು ಮುಖ ಪೋಪುನು ಯಾನು ಪಿದಡಿಯ ಗೈಸ್ ಶಾಲೆಗೆ ಮೀಟಿಂಗ್ ಈ ದೊಂಬುಳ ಮಡ್ಡೆಗೆ ಬಾರಿ ಕಾರಣ ಉಂಡು ಒಂಜಿ ನನ್ನ ಪಿದಡ್ನಿ ಗೈಸ್.
ಮೀಟಿಂಗ್ ಹಿಡ್ದು ಬತ್ತೈತೆ ಶೋ ಮಾರಡ ಪಂಡದು ಪೋತಿತ್ತೇನು ಮೀಟಿಂಗಿಗೆ ಪೋಪೇನು ಬನ್ನ ಬಯ್ಯ ಒಂದು ಒಂಚಾರಿತ್ತೆ ಭವ್ಯೆಲ್ಲ ಇಜ್ಜಲು ಜೋಕಲ್ಲ ಇಜ್ಜಿருந்து ಪಣೊಂದು ಲೇರು ಮಾಮಿ ಓ ಬರ್ಪೆ ಮಾಮಿ ಬತ್ತೈತೆ ಬತ್ತನಾತೆ ಮೀಟಿಂಗ್ ಹಿಡ್ದು ಬತ್ತೈತೆ ಅಂದು 2 ಗಂಟೆಗೆ ಪೋತೆ ಗೊತ್ತುನಾ ಮಂಚ ಬನ್ನಾಗ ಅರ್ಧ ಮುಟ್ಟ ರೇಷ್ಮಕ್ಕನೊಟ್ಟಿಗೆ ಬತ್ತೆ ಅರ್ಧ ಮುಟ್ಟ ಪ್ರೀತಿ ಅತ್ತಿಗೆನೊಟ್ಟಿಗೆ ಬತ್ತೆ ಧ್ವನಿ ಉಳ್ಳಲ್ಲ ಧ್ವನಿ ಹಾಯ್ ಹಾಯ್ ಮಲ್ಪ ಧ್ವನಿ ಪತ್ತಿರ್ಲಿ ಹಾಯ್ ಮಾಮಿಗೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಪಲ್ಲಿ ಮಾಮಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಲ್ಲಿ ಮಾಮಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಲೇನ ಮರ್ಮಲ್ನ ಸಪೋರ್ಟ್ ಎಂಚ ಉಂಡು ಗೈಸ್ ಸರಿ ಅನ್ನಿಕ್ಲಿಗೆ ಬುಕ್ಕ ತಿಕ್ಪಿನ ನಾನು ಚಾಮನ್ ಪೊಡು ಕಜಿಪು ಪೂರ ಬೆಚ್ಚನ್ ಪೊಡತ್ತೆ ಬೊಲ್ಪ ಆತಂಡತ ಒಂದು ವೇಳೆ ಪುಳಿತನ ರಾತ್ರಿ ಕಜಿಪುಲ ಹೆಚ್ಚಿ ಬುಕ್ಕ ತಿಕ್ಕು ಎನ್ನಿಗ್ಲೆ ಬೈಯರ್ದು ಲಾಗ್ ಮಲ್ತಜಿ ನಾನು ಒಂತೆ ಬ್ಯುಸಿ ಇತ್ತೆ ಇಲ್ಲ ಮಾತ ಕ್ಲೀನ್ ಮಾಡ್ತದು ಹಿಡ್ದುಕ ಬತ್ತದು ಒಂಚೂರು ಕುಂಟುಲ ಇತ್ತು ನರ್ದ್ಯಾರ ಕುಂಟು ಮತ್ತು ಅರ್ಧದು ಚಾಪತ್ತು ಇತ್ತೆ ವೆಯ್ಟ್ ಮಂತ್ ಓದಿತ್ತೆ ಇಂಬೇರು ಇಜ್ಜಾನೆ ಬೇರೆ ಅವೆ ಮಣಿ ತೀರ್ನ ಇಲ್ಲಾಗ್ಬೋದಿತ್ತು ಅಲ್ಲ ಇನಿ ಇದು ದೀಪದ ಇಡ್ನ ಹಿಡ್ದು ಕಂಚಾಡೆ ಬೋದಿತ್ತೇರಿದ್ದೆ ಬತ್ತನೆ ಆತಿ ಜೋಕುಲು ಅತ್ತಿಗೆನಲ್ಲೂ ಲೇರು ಅಲ್ಪದು 6 ಶುಬರ್ ಬರ ಎಂದು ತೋಜುನು ಡೌಟು ಒಂಜ ಬತ್ತೆರ್ನ ಬರುವೀರು ಅಂಚಿತ್ತೆ 6 ಅತ್ತಿಗೆ ನಡೆ ಪೋಯಿರು ನಾನು ಇನ್ನಿತ್ತ ಲಾಗ್ ಈತೆ ಯಾನು ಇನಿ ಮಲ್ಪುನು ಇನ್ನಿತ್ತ ಲಾಗ್ ನಾನು ಇಡೆಗೆ ಹೆಣ್ಣು ಮಂತೊಂದುಲ್ಲೆ ಇಷ್ಟ ಅಂದ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ